ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 16-10-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 22-3-96. ಬ್ರಾಹ್ಮಣ ಜೀವನದ ಪರ್ಸನಾಲಿಟಿ ಪಂಡ ವ್ಯಕ್ತಿತ್ವ ಸರ್ವ ಪ್ರಶ್ನೆರ್ದು ದೂರ ಆದ್ ಸದಾ ಪ್ರಸನ್ನ ಚಿತ್ತಾದ ಪುನಾದುಂಡು. ಇನಿ ಸರ್ವ ಪ್ರಾಪ್ತಿದ ದಾತಾಯನ ಬಾಪ್ತಾದ ತಮ್ಮ ಸರ್ವ ಪ್ರಾಪ್ತಿ ಸ್ವರೂಪ ಜೋಕ್ಲೆನು ತೂವೊಂದುಲ್ಲೆರು. ಬಾಪ್ತಾದನ ಮೂಲಕ ಪ್ರಾಪ್ತಿದಾನೆ ಮಸ್ತ್ ಆದುಂಡು, ಐತ ವರ್ಣನೆ ಮಲ್ಪುನ ಅಂಡಲ ಮಸ್ತ್ ಉಂಡು. ಆಂಡ ಉದ್ದವಾಯಿನ ಪಟ್ಟಿನ ನಿರೂಪಿಸೆರೆ ಬದಲಾದ ಎಂಚಿನ ವರ್ಣನೆ ಮಲ್ಪರೆ ಪಂಡಿತ್ತಂಡ ಈ ಬ್ರಾಹ್ಮಣ ಜೀವನಡು ಪ್ರಾಪ್ತಿ ಆವಂದಿನ ವಸ್ತು ಓಲಾ ಇಜ್ಜಿ ಪಂಡು. ಪ್ರಾಪ್ತಿ ಅಂತೂ ಮಸ್ತುಂಡು, ಉಪ್ಪುನೇನು ಬಾಪ್ತಾದ ತೂವೊಂದುಲ್ಲೆರು. ಮಸ್ತ್ ಪ್ರಾಪ್ತಿಲುಂಡತೆ, ಪಟ್ಟಿ ಮಲ್ಲಾದುಂಡತೆ. ಆಯ್ನೆರ್ದವರ ಏರೆಗ್ ಸರ್ವ ಪ್ರಾಪ್ತಿಲಾ ಉಂಡೋ ಐತ ಚಿಹ್ನೆ ಪ್ರತ್ಯಕ್ಷ ಜೀವನಡು ತೋಜಿದು ಬರ್ಪುಂಡು. ಐನು ತೆರಿಯೊಂದರತ್ತೆ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆಪುನೆತ ಚಿಹ್ನೆ ದಾದಾದುಂಡು ಪಂದಿತ್ತಂಡ ಸದಾ ಅಕಲ್ನ ಚೆಹರೆ ಅಂಚನೆ ನಡವಳಿಕೆಡು ಪ್ರಸನ್ನತೆದ ಪರ್ಸನಾಲಿಟಿ ಗೋಚರಾದುಪ್ಪುನು. ಏರೆನಾಂಡಲ ಆಕರ್ಷಿತ ಆದ ಮಲ್ಪುನವು ವ್ಯಕ್ತಿತ್ವವಾದುಂಡು. ಆಯ್ನೆರ್ದವರ ಸರ್ವ ಪ್ರಾಪ್ತಿದ ಕುರುಹು ಪ್ರಸನ್ನತೆದ ಪರ್ಸನಾಲಿಟಿ ಆದುಂಡು. ಐನು ಸಂತುಷ್ಟತೆ ಪಂದುಲಾ ಲೆಪ್ಪೋಡಾಪುಂಡು. ಆಂಡ ಇತ್ತೆದ ಸಮಯಡು ಚಹರೆಡು ಪ್ರಸನ್ನತೆದ ಕಾಂತಿ ತೋಜಿದು ಬರ್ಪುಂಡು. ಒಂಜೊಂದು ಸರಿ ಪ್ರಸನ್ನ ಚಿತ್ತ ಆದುಪ್ಪುಂಡು, ಅಂಚನೆ ಒಂಜೊಂದು ಸರಿ ಪ್ರಶ್ನ ಚಿತ್ತ ಆದುಪ್ಪುನತ್ತು. ರಡ್ಡು ಪ್ರಕಾರದ ಜೋಕ್ಲುಲ್ಲೆರು. ಒಂಜಿ ಪ್ರಕಾರದಕುಲು ಎಲ್ಯ ಎಲ್ಯ ಪರಿಸ್ಥಿತಿ ಬತ್ತಂಡ ಪ್ರಶ್ನ ಚಿತ್ತ ಆದು ಬುಡ್ಪೇರು. ದಯಪಂಡ ಎಂಚಿನ ಎಂಚ ಏಪ ಇಂಚಿನ ಪ್ರಶ್ನೆಲು ಅಕ್ಲಿನ ಕಾಡಿಸವುಂಡು. ಮೊಕುಲು ಪ್ರಶ್ನ ಚಿತ್ತಾದುಲ್ಲೆರು. ಅಂಚನೆ ಪ್ರಾಪ್ತಿ ಸ್ವರೂಪ ಐನಕುಲು ಸದಾ ಪ್ರಸನ್ನ ಚಿತ್ತಾದುಪ್ಪಿರು. ಅಕಲಿಗೆ ಏಪಲ ಒವ್ವೆ ಪರಿಸ್ಥಿತಿ ಪ್ರಶ್ನೆ ಉದ್ಭವ ಆಪುಜಿ, ಪ್ರಶ್ನೆ ಕಾಡಿಸವಜಿ. ದಯಗ್ ದಯಪಂಡ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದುಲ್ಲೆರು. ಇಂಚ ಇಂದು ದಯಗ್ ಎಂಚಿನ ಪನ್ಪುನ ಪ್ರಶ್ನೆಲು ದಾದುಂಡು ಅವು ಗಾಬರಿ ಅತ್ತಂಡ ಗಡಿಬಿಡಿದ ಚಿಹ್ನೆ ಆದುಂಡು. ಏರು ಸಂಪನ್ನ ಆದುಪ್ಪೆರೋ ಆಕಲೆಡ ಗಾಬರಿ ಅತ್ತಂಡ ಗೊಂದಲ ಒಪ್ಪುಜಿ. ಏರು ಖಾಲಿ ಆದುಪ್ಪೆರೋ ಆಕಲೆಡ ಗೊಂದಲ ಗಾಬರಿ ಆದುಪ್ಪುಂಡು. ಆಯ್ನೆರ್ದವರ ಸದಾ ಯಾನು ಪ್ರಸನ್ನ ಚಿತ್ತಾದುಲ್ಲೇನೆ ಪಂದು ನಿಕುಲ್ನೊಟ್ಟಿಗೆ ಕೇಣೊಲ್ಲೆ. ಪ್ರಸನ್ನ ಚಿತ್ತಾದುಲ್ಲರ ಒಂಜೊಂದು ಸಾರಿ ಪ್ರಸನ್ನ ಚಿತ್ತಾದುಪ್ಪುಜೇರು, ಸದಾ ಪ್ರಸನ್ನ ಚಿತ್ತಾದುಪ್ಪೊಡು. 10 ವರ್ಷದ್ದು ಜ್ಞಾನಡು ಉಪ್ಪುನಕುಲು ಸದಾ ಪ್ರಸನ್ನ ಚಿತ್ತಾದುಪ್ಪೆರೋ ಅತ್ತು ಇಜ್ಜೋ ಅಂದು ಪಂದು ಪನ್ಪುಜೇರು. ಬಹುಶಃ ಯೋಚನೆ ಮಲ್ತೊಂದುಪ್ಪೆರು. ಪ್ರಸನ್ನತೆದ ಒಂಜಿ ವೇಳೆ ಕಡಿಮೆ ಎತ್ತೆರಡ ಐತ ಕಾರಣ ಪ್ರಾಪ್ತಿ ಕಡಿಮೆ ಉಪ್ಪುನ ಆದುಂಡು. ಅಂಚನೆ ಕಡಿಮೆ ಉಪ್ಪುನ ಕಾರಣದ್ದು ಒವ್ವಾಂಡಲೊಂಜಿ ಇಚ್ಛೆ ಉಪ್ಪುಂಡು. ಇಚ್ಛೆದ ಆಸ್ತಿ ಭಾರ ಈ ಅಂಚನೆ ಅಪ್ರಾಪ್ತಿಯಾದುಂಡು. ಮಸ್ತ್ ಸೂಕ್ಷ್ಮವಾಯಿನ ಇಚ್ಛೆಲು ಅಪ್ರಾಪ್ತಿದ ಕಡೆಗೆ ಬುದ್ಧಿನ ಸೆಳೆಯುಂಡು. ಐದು ಬೊಕ್ಕ ರಾಯಲ ರೂಪುಡು ಇಂಚಿನ ಪನ್ಪೆರು ಪಂದಿತ್ತಂಡ ಎಂಕ್ ಇಚ್ಛೆ ದಾಲೆಜ್ಜಿ ಅಂಡ ಆದು ಬುಂಡು ಎಡ್ಡೆವು. ಅಂಡ ಒಲ್ಪ ಅಲ್ಪ ಕಾಲದ ಇಚ್ಛೆ ಉಪ್ಪುಂಡು, ಅಲ್ಪ ಎಡ್ಡೆ ಆದುಪ್ಪುಂಡು ಎಡ್ಡೆ ಆದುಪ್ಪುನವು ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಎಂಚಿನ ಪರಿಶೀಲನೆ ಮಲ್ತೊನವರು ಪಂದಿತ್ತಂಡ ಜ್ಞಾನದ ಜೀವನೋಡಾವಡು ಜ್ಞಾನದ ರಾಯಲ್ ರದ ಇಚ್ಛೆಲು ಅಂಚನೆ ಸ್ಥೂಲ ರೂಪದ ಇಚ್ಛೆಲು ಉಂಡೆ ಪಂಡು. ಇತ್ತೆ ಸ್ಥೂಲ ರೂಪದ ಇಚ್ಛೆಲು ಸಮಾಪ್ತಿಯಾದುಪ್ಪುನೆನು ತೂವೊಲಿ. ಅಂಡ ರಾಯಲ್ ಇಚ್ಛೆಲು ಜ್ಞಾನೋಡು ಬತ್ತಿ ಬೊಕ್ಕ ಸೂಕ್ಷ್ಮ ರೂಪಡು ಒರಿಯುಂಡು. ಐನು ಪರಿಶೀಲನೆ ಮಲ್ತೊನ್ಲೆ. ದಯಗ್ ಬಾಪ್ತಾದ ಇತ್ತೆ ಬಾಪ್ ಜೋಕುಲು ಮಾತೆರನ್ಲ ಬಾಬನ ಸಮಾನ ಸಂಪನ್ನ ಆದು ಸಂಪೂರ್ಣ ಆದು ಮಲ್ಪೆರೆ ಇಷ್ಟ ಮಲ್ಪೆರು. ಏರ್ನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು ಆಕಲ್ನ ಸಮಾನ ಆಪುಂದಾನೆ ಕಷ್ಟವಾಯಿನ ಕಾರ್ಯ ಆದುಪ್ಪುಜಿ. ಬಾಪ್ತಾದನೊಟ್ಟಿಗೆ ನಿಕುಲ ಮಾತೆರೆಗ್ಲ ಮಸ್ತ್ ಪ್ರೀತಿ ಉಂಡು, ಅತ್ತು ಕೇವಲ ಪ್ರೀತಿ ಉಂಡು ಎಂಚಿನ ಉಂಡು? ಮಸ್ತ್ ಪ್ರೀತಿ ಉಂಡೆ, ಪಕ್ಕ ಉಂಡೆ. ಅಂಚಂದು ಪ್ರೀತಿದ ಸಲುವಾದ ತ್ಯಾಗ ಮಲ್ಪುನವು ಅತ್ತಂಡ ಪರಿವರ್ತನೆ ಆದು ಉಪ್ಪುನವು ಮಲ್ಲ ಸಂಗತಿ ಆದುಂಡೆ ಇಜ್ಜಿ ತಾನೆ? ಅಂಚಂದು ಪೂರ್ತಿ ತ್ಯಾಗ ಮಲ್ತೊಂದುಲ್ಲರ. ಬಾಬಾ ಎಂಚಿನ ಪನ್ಪೆರೋ ಬಾಬಾ ಎಂಚಿನ ಇಷ್ಟ ಮಲ್ಪರೋ ಐನು ಮಲ್ತೊಂದುಲ್ಲರ. ಸದಾ ಒಂಜೊಂದು ಸಾರಿ ಮಲ್ಪುನೆರ್ದವರ ಕೆಲಸ ನಡಪುಜಿ. ಸದಾ ಕಾಲದ ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ಪೊಡು ಪಂದು ಇಷ್ಟ ಮಲ್ಪರೋ ಅತ್ತು ಒಂಜೊಂದು ಸಾರಿ ಪಡೆಯೋಡು ಇಷ್ಟ ಮಲ್ಪರೋ ಸದಾ ಕಾಲದ ರಾಜ್ಯ ಭಾಗ್ಯನು ಇಷ್ಟ ಮಲ್ತೊಂದುಲ್ಲರ. ಆಯ್ನೆರ್ದವರ ಸದಾ ಪ್ರಸನ್ನತೆದ ಭಾವದ ಹೊರತು ಬೇತೆ ಒವ್ವುಲ ಭಾವ ಮೋನೆಡು ಅತ್ತನ್ನ ನಡವಳಿಕೆಡು ತೋಜಿದು ಬರಂದಪ್ಪಾಡು. ಈ ದಿನ ಸೋದರಿಯರ್ನ ಅತ್ತಂಡ ಸೋದರನ ಮೂಡು ಬೇತೆ ಆದುಂಡು ಪಂದ್ ಒಂಜೊಂದು ಸರಿ ಪನ್ಪರತ್ತೆ. ಇಂಚ ಪನ್ಪರತ್ತೆ, ಈ ದಿನ ಎನ್ನ ಮೂಡು ಬೇತೆ ಆದುಂಡು ಪಂದ್ ನಿಕುಲು ಪನ್ಪರ್. ಇಂದೆನ್ ಎಂಚಿನಂದ್ ಪನೊಲಿ? ಸದಾ ಪ್ರಸನ್ನತೆ ಉಂಡು ಪಂಡ್ದ್ ಪನೊಲಿಯೋ? ಮಸ್ತ್ ಜೋಕುಲು ಪ್ರಶಂಸೆದ ಆಧಾರದ ಮಿತ್ತ್ ಪ್ರಸನ್ನತೆದ ಅನುಭವ ಮಲ್ಪುವೆರ್. ಆಂಡ ಆ ಪ್ರಸನ್ನತೆ ಅಲ್ಪಕಾಲದ್ದಾದುಂಡು. ಈ ದಿನ ಉಪ್ಪುಂಡು, ಒಂತೆ ಸಮಯರ್ದ್ ಬೊಕ್ಕ ಸಮಾಪ್ತಿಯಾದ್ ಬುಡ್ಪುಂಡು. ಐನೆರ್ದಾವರ ಎಂಚಿನ ಪರಿಶೀಲನೆ ಮಲ್ಪೊಡು ಪಂದಿತ್ತುಂಡ ಎನ್ನ ಪ್ರಸನ್ನತೆ ಪ್ರಶಂಸೆದ ಆಧಾರನ್ ಅವಲಂಬಿಸಿದ್ ಇಜ್ಜತ್ತೆ ಪಂದ್. ಇಂದೆನ್ ಒವ್ವೆ ಒಯ್ಕೆ ಹೇಳಿಕೆ ಮಲ್ಪೊಲಿ ಪಂದಿತ್ತುಂಡ ಇತ್ತೆದ ಕಾಲೊಡು ಇಲ್ಲುನು ಕಟ್ಟುನಗ ಸಿಮೆಂಟ್ದ ಜೊತೆಟ್ ಪೊಯ್ಯೆದ ಪ್ರಮಾಣನ್ ಜಾಸ್ತಿ ಪಾಡ್ದ್ ಬುಡ್ಪೆರ್, ಬೆರಕೆ ಮಲ್ಪುವೆರ್. ಅಂಚೆನೆ ಇಂದೆಟ್ಲ ಆಸ್ತಿ ಭಾರ ಬೆರಕೆ ಆದ್ ಉಂಡು. ಯಥಾರ್ಥವಾಯಿನವಾದಿಜ್ಜಿ. ಐನೆರ್ದಾವರ ಒಂತೆನೆ ಪರಿಸ್ಥಿತಿದ ಬಿರುಗಾಳಿ ಬತ್ತುಂಡ ಅತ್ತುಂಡ ಒವ್ವಾಂಡಲ ಪ್ರಕಾರದ ಉಪದ್ರವ ಆಂಡ ಅವು ಪ್ರಸನ್ನತೆನ್ ಸಮಾಪ್ತಿ ಮಲ್ತ್ ಬುಡ್ಪುಂಡು. ನಿಕಲ್ನವು ಅಂಚಿನ ಆಸ್ತಿ ಭಾರ ಆದಿಜ್ಜಿ ತಾನೆ? ಬಾಪ್ತಾದ ದುಂಬುಲ ಎಂಚಿನ ಪಣ್ತೆರ್ ಇತ್ತೆ ಕುಡ ಒತ್ತುದು ಪನೊಂದುಲ್ಲೆರ್ ಪಂದಿತ್ತುಂಡ ರಾಯಲ್ ರೂಪದ ಇಚ್ಛೆದ ಸ್ವರೂಪ ಪುದರ್, ಗೌರವ ಬೊಕ್ಕ ಕೀರ್ತಿಯಾದುಂಡು. ಆಧಾರ ದಾನೆ ಸೇವೆ ಆಯಿನೆನ್ ದೆತೊನುವೆರ್. ಸೇವೆಡ್ ಪುದರ್ ಪಡೆಯೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಆಂಡ ಏರ್ ಪುದರ್ಗಾದ್ ಸೇವೆ ಮಲ್ಪುವೆರ್ ಅಕಲ್ನ ಪುದರ್ ಅಲ್ಪಕಾಲ ಮುಟ್ಟಲ ಪ್ರಖ್ಯಾತ ಆದ್ ಬುಡ್ಪುಂಡು. ಮಸ್ತ್ ಎಡ್ಡೆ ಸೇವಾಧಾರಿಯಾದುಲ್ಲೆರ್, ಮಸ್ತ್ ಎಡ್ಡೆ ಆಕರ್ಷಿತ ಆದ್ ಮಲ್ಪುನಕುಲಾದುಲ್ಲೆರ್ ಪಂದ್ ಪುದರ್ ಪಡೆಪೆರ್. ಆಂಡ ಪುದರ್ದ ಆಧಾರೊಡ್ದು ಸೇವೆ ಮಲ್ಪುನೆತ ಪುದರ್ ಉನ್ನತ ಪದವಿನ್ ಪಡೆಪುನೆಟ್ ಕಡೆದಾದ್ ಬುಡ್ಪುಂಡು. ದೇಪಂಡ ಕಚ್ಚಾ ಆಪುನ ಫಲನು ತಿಂದು ಬುಡ್ಪೆರ್. ಪಕ್ವ ಆಯೆರೆ ಬುಡ್ಪುಜೆರ್. ಪಕ್ವವಾಯಿನ ಪರ್ಂದ್ನ್ ಒಲ್ಪ ತಿನ್ಪೆರ್? ಕಚ್ಚಾ ಆಯಿನನೆ ತಿಂದು ಪಾಡುವೆರ್. ಇತ್ತೆ ತಾನೇ ಸೇವೆ ಮಲ್ಪೆರ್, ಇತ್ತೆನೇ ಪುದರ್ನ್ ಪಡೆಪೆರ್. ಇಂದು ಕಚ್ಚಾ ಫಲವಾದುಂಡೋ ಅತ್ತ್ ಇಚ್ಛೆನ್ ಪಡೆಯೊಂದು ಸೇವೆನಂತು ಯಾನ್ ಮಸ್ತ್ ಮಲ್ತೆ ಮಾತೆರ್ದಲ ಹೆಚ್ಚ ಸೇವೆಗ್ ನಿಮಿತ್ತ ಆಯೆ ಪಂದ್ ತೆರಿವೆರ್. ಇಂದು ಪುದರ್ದ ಆಧಾರೊಡ್ದು ಸೇವೆ ಮಲ್ಪುನ ಸೇವೆಯಾಂಡ್. ಇಂದೆತ ಕಚ್ಚಾ ಫಲನು ತಿನ್ಪುನಕುಲಾದುಲ್ಲೆರ್. ಕಚ್ಚಾ ಫಲನು ಫಲೊಟು ಶಕ್ತಿ ದಾದ ಉಂಡು? ಅತ್ತ್ ಸೇವೆ ಮಲ್ತರಡ ಸೇವೆದ ಪರಿಣಾಮೊಡ್ದು ಎಂಕ್ ಗೌರವ ತಿಕ್ಕೊಡು ಪಂದ್ ತೆರಿವೆರ್. ಇಂದು ಗೌರವ ಬೊಕ್ಕ ಸನ್ಮಾನ ಅತ್ತ್ ಅಭಿಮಾನವಾದುಂಡು. ಒಲ್ಪ ಅಭಿಮಾನ ಉಂಡೋ ಅಲ್ಪ ಪ್ರಸನ್ನತೆ ಉಪ್ಪುಂಡು. ಪ್ರಸನ್ನತೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ದಲ ಮಲ್ಲ ಸ್ಥಾನಮಾನವಾಯಿನ ಬಾಪ್ತಾದನ ಹೃದಯಡ್ ಸ್ಥಾನವನ್ನು ಪ್ರಾಪ್ತಿ ಮಲ್ತೊನ್ಲೆ. ಆತ್ಮದ ಹೃದಯಡ್ ಒಂಜಿ ವೇಳೆ ಸ್ಥಾನ ತಿಕ್ಕುಂಡಲ ಸಹ ಆತ್ಮ ಸ್ವಯಂ ತಾನೇ ದೆತೊನುನಕುಲಾದುಲ್ಲೆರ್. ಮಾಸ್ಟರ್ ದಾತ ಆದುಲ್ಲೆರ್, ದಾತ ಆದಿಜ್ಜಿ. ಐನೆರ್ದವರ ಸ್ಥಾನ ಬೋಡುಂದಿತ್ತುಂಡ ಸದಾ ಬಾಪ್ತಾದನ ಹೃದಯಡ್ ನಿಕಲ್ನ ಸ್ಥಾನ ಪ್ರಾಪ್ತಿ ಮಲ್ತೊನ್ಲೆ. ಈ ರಾಯಲ್ ಇಚ್ಛೆ ಮಾತಲ ಪ್ರಾಪ್ತಿ ಸ್ವರೂಪ ಆಪುಜಿ. ಐನೆರ್ದವರ ಪ್ರಸನ್ನತೆದ ಪರ್ಸನಾಲಿಟಿ ಸದಾ ಚಹರೆ ಬೊಕ್ಕ ನಡವಳಿಕೆಡ್ ತೋಜಿದ್ ಬರ್ಪುಜಿ. ಒವ್ವಾಂಡಲ ಪರಿಸ್ಥಿತಿಡ್ ಪ್ರಸನ್ನತೆದ ಮನೋಭಾವ ಪರಿವರ್ತನೆ ಆಂಡ ಸದಾ ಕಾಲದ ಪ್ರಸನ್ನತೆ ಪಂದ್ ಪನ್ಪುಜೆರ್. ಬ್ರಾಹ್ಮಣ ಜೀವನದ ಮನೋಭಾವ ಸದಾ ಹರ್ಷಿತ ಅಂಚನೆ ಕೇರ್ಫುಲ್ ಪಂಡ ಜಾಗರೂಕ ರೂಕ ಆಪುನದುಂಡು. ಮೂಡುದ ಬದಲಾವಣೆ ಆಯೆರೆ ಬಲ್ಲಿ. ಐರ್ದ್ ಬೊಕ್ಕ ರಾಯಲ್ ಪ್ರದೋಡು ಎಂಚಿನ ಪನ್ಪರಂದಿತ್ತುಂಡ ಈ ದಿನ ಎಂಕ್ ಮಸ್ತ್ ಏಕಾಂತ ಅವಶ್ಯಕತೆ ಉಂಡು ಪಂದ್. ದಯೆಗ್ ಬೋಡು ಸೇವೆ ಮಲ್ಪೊಡು ಅತ್ತ್ ಪರಿವಾರದೊಟ್ಟಿಗೆ ದೂರ ಇತ್ತುಂದು ಶಾಂತಿ ಬೋಡು, ಏಕಾಂತ ಬೋಡು. ಈ ದಿನ ಎನ್ನ ಮೂಡು ಇಂಚಿನಾದುಂಡು ಇಂಚ ಮನೋಭಾವನ್ ಬದಲಾವಣೆ ಮಲ್ಪೊರ್ಚಿ. ಕಾರಣ ದಾದಾನೆ ಉಪ್ಪಡ ಅಂಡ ನಿಕುಲು ಕಾರಣನು ನಿವಾರಣೆ ಮಲ್ಪುನಕುಲಾದುಲ್ಲರೋ ಅತ್ತು ಕಾರಣೋಡು ತಿಕ್ಕಿದು ಬೂರ್ನಕುಲಾದುಲ್ಲರೋ? ನಿವಾರಣೆ ಮಲ್ಪುನಕುಲಾದುಲ್ಲರತ್ತೆ. ಎಂಚಿನ ಗುತ್ತಿಗೆನ್ ದೆತೊಂದರು? ನಿಕುಲು ಕಾಂಟ್ರಾಕ್ಟರ್ ಆದುಲ್ಲರೆ. ಐನೆರ್ದವರ ಎಂಚಿನ ಕಾಂಟ್ರಾಕ್ಟ್ ದೆತೊಂದರು? ಪ್ರಕೃತಿದ ಮೂಡ್ ಸಹ ಪಂಡ ಮನೋಭಾವನೆಯನ್ನು ಪರಿವರ್ತನೆ ಮಲ್ಪುವೆ ಪಂದ್ ಪ್ರಕೃತಿನ ಸಹ ಪರಿವರ್ತನೆ ಮಲ್ಪೊಡತ್ತೆ. ಇಂಚ ಪ್ರಕೃತಿನ ಪರಿವರ್ತನೆ ಮಲ್ಪುನಕುಲು ನಿಕಲ್ನ ಮೂಡ್ ಪರಿವರ್ತನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮೂಡು ಬದಲಾವಣೆ ಆಪುಂಡೋ ಇಜ್ಜೋ? ಒಂಜೊಂದು ಸರಿ ಆಪುಂಡೆ. ಐರ್ದವರ ಎಂಚಿನ ಪನ್ಪರ್ ಪಂದಿತ್ತುಂಡ ಸಾಗರದ ತೀರೋಡು ಪೋದು ಕುಲ್ಲುವೆ ಪಂದ್. ಜ್ಞಾನ ಸಾಗರದ ಅತ್ತು ಸ್ಥೂಲ ಸಾಗರದ ತೀರೋಡು ಪಂಡ ದಡಟು ವಿದೇಶಿಯರು ಇಂಚ ಮಲ್ಪೆರತ್ತೆ. ಅತ್ತುಂಡ ಈ ದಿನ ಒಂಟಿಯಾದ್ ಏಕಾಕಿಯಾದುಲ್ಲೆ ಪನ್ಪರ್ ಪಂದ್ ಪನ್ಪೆರ್. ಅಂಚಾಂದ್ ಬಾಬನ ಕಂಬೈನ್ಡ್ ರೂಪ ಒಲ್ಪ ಪೋಂಡು? ಬಾಬನ ದೂರ ಮಲ್ತ್ ಬುಡಿಯರ? ಕಂಬೈನ್ಡ್ ಆದಿತ್ತಿನಕುಲು ಒಂಟಿಯಾದ್ ಬುಡಿಯೆರ್. ಇಂದೆನೇ ಪ್ರೀತಿ ಪಂದ್ ಲೆಪ್ಪಡಾಪುಂಡೆ. ಇಂಚ ಒವ್ವೆ ಪ್ರಕಾರದ ಮನೋಭಾವ ಮೂಡಾಪ ಆಪುನವು ಮಲ್ಲ ಕೊರತೆಯಾದುಂಡು. ಆಂಡ ಮೂಡ್ ಪರಿವರ್ತನೆ ಆಪುನಲ ಸಹ ಸರಿಯತ್. ಮೂಡಾಪ ಆಪುನಕುಲಂತೂ ಮಸ್ತ್ ಭಿನ್ನ ಭಿನ್ನ ಪ್ರಕಾರದ ಲೀಲೆನ್ ತೋಜಿಪವೆರ್. ಹಿರಿಯಕ್ಲೆಗ್ ಮಸ್ತ್ ಲೀಲೆನ್ ತೋಜಿಪವನೇನ್ ಅತ್ತುಂಡ ತಮ್ಮ ಸಾತಿಲೆಗ್ ಮಸ್ತ್ ಲೀಲೆನ್ ತೋಜಿಪವನೇನ್ ಬಾಪ್ತಾದ ತೂಪೆರ್. ಇಂಚಿನ ಲೀಲೆ ಮಲ್ಪೊಡ್ಚಿ. ದಾಯೆಪಂಡ ಬಾಪ್ದಾದಗ್ ಜೋಕುಲ್ನೊಟ್ಟಿಗೆ ಮಾತೆರ್ನೊಟ್ಟಿಗೆ ಪ್ರೀತಿ ಉಂಡು. ಏರ್ ವಿಶೇಷವಾದ ನಿಮಿತ್ತ ಆದುಲ್ಲೆರೋ ಅಕುಲು ಬಾಬನ ಸಮಾನವಾದುಪ್ಪೊಡು ಪಂದ್ ಅಂಚನೆ ಒರಿನಕುಲು ಆವ ಆಂಡ ಆವಡ್ ಇಜ್ಜಂದೆತ್ತುಂಡ ಬೊಡ್ಚಿ ಪಂದ್ ಬಾಪ್ದಾದ ಇಷ್ಟ ಮಲ್ಪುಜೆರ್. ಮಾತೆರೆನ್ಲ ಸಮಾನ ಆದ್ ಮಲ್ಪೊಡಾಪುಂಡು. ಇಂದುವೇ ಬಾಪ್ದಾದನ ಪ್ರೀತಿಯಾದುಂಡು. ಆಯ್ನೆರ್ದವರ ಪ್ರೀತಿಗ್ ರೆಸ್ಪಾನ್ಸ್ ಕೊರ್ಪುನವುಲ ಬರ್ಪುಂಡೆ ಅತ್ ಬಿಂಕ ಭಿನ್ನಾನೊರ್ದು ಪ್ರತಿಕ್ರಿಯೆ ತೊಜಿಪವರು. ಒಂಜೊಂದು ಸರಿ ಬಿಂಕ ಭಿನ್ನಾನೊನು ತೊಜಿಪವೆರ್ ಅಂಚನೆ ಒಂಜೊಂದು ಸರಿ ಸಮಾನ ಆದ್ ತೊಜಿಪವೆರ್. ಇತ್ತೆ ಈ ಸಮಯ ಸಮಾಪ್ತಿಯಾಂಡ್. ಇತ್ತೆ ಡೈಮಂಡ್ ಜುಬುಲಿ ಆಚರಣೆ ಮಲ್ತೊಂದುಲ್ಲೆರತ್ತೆ. ಅಜಿಪ ವರ್ಸ ಆಯಿನ ಬೊಕ್ಕ ಸಾಮಾನ್ಯವಾದುಲ ವಾನಪ್ರಸ್ಥ ಸುರು ಆಪುಂಡು. ನಲ್ಲ ನಿಕುಲು ಎಲ್ಯ ಜೋಕುಲತ್ ಇತ್ತೆ ವಾನಪ್ರಸ್ಥ ಅರ್ಥಾತ್ ಮಾತೆಲ್ಲ ತೆರಿಯೊಂದಿನಕುಲು ಅನುಭವಿ ಆತ್ಮ ಆದುಲ್ಲರ್, ಜ್ಞಾನಪೂರ್ಣ ಆದುಲ್ಲರ್, ಶಕ್ತಿಪೂರ್ಣ ಆದುಲ್ಲರ್, ಸಫಲತಾ ಪೂರ್ಣ ಆದುಲ್ಲರ್. ಪೂರ್ಣ ಆದುಲ್ಲರ, ಶಕ್ತಿಪೂರ್ಣ ಆದುಲ್ಲರ, ಸಫಲತಾ ಪೂರ್ಣ ಆದುಲ್ಲರ, ಒಂಜೊಂದು ಸರಿ ಆದುಪ್ಪರೋ ಅತ್ತು ಸದಾ ಆದುಲ್ಲರೋ. ಸದಾ ಎಂಚ ಜ್ಞಾನಪೂರ್ಣ ಆದುಲ್ಲರೋ ಅಂಚನೆ ಶಕ್ತಿಪೂರ್ಣಲ ಸಫಲತಾ ಪೂರ್ಣರ್ಲ ಏಪಾಂಡಲ ಏಪಾಂಡಲ ಆಂಡಲ ಕಾರಣದಾದೆ ಬಾಪ್ದಾದ ಸಫಲತಾ ಪೂರ್ಣ ಆದುಪ್ಪುಜೆರ್. ಎಂಚಿನ ತೂಪೆ ಪಂಡಿತ್ತುಂಡ ಮೆಜಾರಿಟಿ ತಮ್ಮ ದುರ್ಬಲ ಸಂಕಲ್ಪನು ಸುರುಕೆ ಪ್ರಕಟ ಮಲ್ಪುವೆರ್. ಆಪುಂಡೋ ಇಜ್ಜೋ ಗೊತ್ತಿಜ್ಜಿ ಪನ್ಪುನ ಸಂಕಲ್ಪನು ಕನಪೆರ್. ಆಯ್ನೆರ್ದವರ ತಮ್ಮ ಈ ಪ್ರಸನ್ನತೆ ಪ್ರಸನ್ನ ಚಿತ್ತ ಆದ್ ಮಲ್ತೆರ್ಡ ಪ್ರಶ್ನ ಚಿತ್ತ ಆದ್ ಮಲ್ಪುಂಡು. ದುರ್ಬಲ ಸಂಕಲ್ಪನೆ ಇಜ್ಜೋ ಎಂಚಿನ ಆಪುಂಡೋ ಗೊತ್ತಿಜ್ಜಿ ಈ ಸಂಕಲ್ಪಲೆ ಗೋಡೆಯಾದ್ ಆಪುಂಡು ಆದ್ ಬುಡ್ಪುಂಡು. ಅಂಚನೆ ಸಫಲತೆ ಆ ಗೋಡೆದ ಉಲೈಡ್ ದೆಂಗುದು ಕುಲ್ದು ಬುಡ್ಪುಂಡು. ನಿಶ್ಚಯ ಬುದ್ಧಿ ಇತ್ತಿನಕುಲು ವಿಜಯಶಾಲಿ ಆದುಪ್ಪೆರ್ ಪನ್ಪುನವು ನಿಕಲ್ನ ಸ್ಲೋಗನ್ ಆದುಂಡತ್ತೆ. 10 ವರ್ಷದಕಲ್ನ ಸ್ಲೋಗನ್ ಆದುಂಡೆ, ಪಕ್ಕ ಆದುಂಡೆ. ಇಂದು ಈ ಸಮಯದ ಸ್ಲೋಗನ್ ಆದುಂಡು. ಭವಿಷ್ಯದತ್ತು ವರ್ತಮಾನದ ಸಮಯದ ಆದುಂಡು. ಉಪ್ಪೊಡು ಪ್ರಸನ್ನ ಚಿತ್ತ ಆದುಪ್ಪುಡೋ ಅತ್ತು ಪ್ರಶ್ನ ಚಿತ್ತ ಆದುಪ್ಪರೋ. ಮಾಯೆ ಐತನೇ ದುರ್ಬಲ ಸಂಕಲ್ಪದ ಜಾಲನು ಪರಡುದು ಬುಡ್ಪುನು. ಅಂಚನೆ ನಿಕಲ್ನನೇ ಬಲೆಟ್ ತಿಕ್ಕುದು ಬೂರುವರು. ಆಯ್ನೆರ್ದವರ ಸದಾ ಎಂಚಿನ ವಿಜಯಶಾಲಿ ಆದೇ ಇಂದೆರ್ದ್ ಈ ದುರ್ಬಲತೆದ ಜಾಲನು ಸಮಾಪ್ತಿ ಮಲ್ಪುಲೆ. ತಿಕ್ಕುದು ಬೂರೊಡ್ಚಿ ಆಂಡ ಸಮಾಪ್ತಿ ಮಲ್ಪುಲೆ. ಸಮಾಪ್ತಿ ಮಲ್ಪುನ ಶಕ್ತಿ ಉಂಡೆ. ನಿಧಾನವಾದ ಸಮಾಪ್ತಿ ಮಲ್ಪೆರೆ ಪೋಡ್ಚಿ. ತಕ್ಷಣನೇ ಒಂಜಿ ಸೆಕೆಂಡ್ ಈ ಜಾಲನು ಬಲ ಪಡಿಸೆರೆ ಬುಡೊಡ್ಚಿ. ಒಂಜಿ ವೇಳೆ ಒಂಜಿ ಸರಿ ಆಂಡಲ ಈ ಬಲೆಟ್ ತಿಕ್ಕುದು ಬೂರಿಯರ್ಡ ಐರ್ದ್ ಪಿದೈಗ್ ಬರ್ಪುನವು ಕಷ್ಟ ಆಪುಂಡು. ವಿಜಯ ಎನ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು, ಸಫಲತೆ ಎನ್ನ ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪನ್ಪುನ ನಿಶ್ಚಯ ಉಪ್ಪಡು. ಈ ಜನ್ಮ ಅಧಿಕಾರ ಪರಮಾತ್ಮನತ್ತ ಈಶ್ವರಿನತ್ತ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಇಂದೆನ್ ಏರ್ಲ ದೆತೊಂಡ್ರೆ ಒಯ್ದು ದೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಇಂಚಿನ ನಿಶ್ಚಯ ಬುದ್ಧಿ ಇತ್ತಿನಕುಲು ಸದಾ ಸಹಜವಾದ ಅಂಚನೆ ಸ್ವತಃವಾದ ಪ್ರಸನ್ನ ಚಿತ್ತಾದುಪ್ಪೆರ್. ಪರಿಶ್ರಮ ಮಲ್ಪುನ ಅಗತ್ಯಲ ಒಪ್ಪುಜಿ. ಅಸಫಲತೆಯಾಪುನ ರಡ್ಡನೇ ಕಾರಣ ಎಂಚಿನಾದುಂಡು ಪಂದಿತ್ತಂಡ ಸಮಯ ಸಂಕಲ್ಪ ಸಂಪತ್ತು ಮಾತೆನ್ಲ ಸಫಲ ಮಲ್ತೊನ್ಲೆ ಪಂದ್ ನಿಕುಲೇ ಬೇತಕಲೆಗ್ ಪನ್ಪರು. ಆಯ್ನೆರ್ದವರ ಸಫಲ ಮಲ್ತೊನ್ಲೆ ಪಂಡ ಸಫಲತೆಯನ್ನು ಪಡೆಯಲೆ. ಸಫಲ ಮಲ್ತೊನ್ನನೆ ಸಫಲತೆದ ಆಧಾರವಾದುಂಡು. ಒಂಜಿ ವೇಳೆ ಸಫಲತೆ ತಿಕ್ಕಂದಿತ್ತುಂಡ ಐತ ಕಾರಣ ದಾದಾದುಂಡು ಪಂದಿತ್ತಂಡ ನಿಕುಲು ಒವ್ವಾಂಡಲ ಒಂಜಿ ಖಜಾನೆನ್ ಸಫಲ ಮಲ್ತೊಂದಿಜ್ಜರು. ಆಯ್ನೆರ್ದವರ ಸಫಲತೆದ ತಿಕ್ಕಿಜಿ. ಆಯ್ನೆರ್ದವರ ವಾ ಖಜಾನೆನ್ ಸಫಲ ಮಲ್ತೊಂದಿಜ್ಜರು ವ್ಯರ್ಥವಾದ ಕಲೆತ್ತರು ಪಂದ್ ಪರಿಶೀಲನೆ ಮಲ್ತೊನ್ಲೆ. ಖಜಾನೆದ ಪಟ್ಟಿನ ತೆರಿಯೊಂದರತ್ತೆ. ಖಜಾನೆನ್ ಸಫಲ ಮಲ್ತೊಂಡರ್ಡ ಸಫಲತೆ ಸ್ವತಃವಾದೇ ಪ್ರಾಪ್ತಿಯಾದ್ ಬುಡ್ಪುಂಡು. ಇಂದು ಆಸ್ತಿಲ ಆದುಂಡು ವರದಾನಲ ಆದುಂಡು. ಸಫಲ ಮಲ್ತೊನ್ಲೆ ಅಂಚನೆ ಸಫಲತೆನ್ ಪಡೆಲೆ. ಸಫಲ ಮಲ್ಪುನವು ಬರ್ಪುಂಡೋ ಅತ್ತು ಇಜ್ಜೋ ಅಂದ್ ಅತ್ತು ಇಜ್ಜಿ ಪಂದ್ ಪನ್ಲೆ. ಅಂಚಂದ್ ಸಫಲತೆ ತಿಕ್ಕುಂಡೆ. ಸಫಲ ಮಲ್ತೊನ್ನ ಬೀಜ ಬಿತ್ತುನಾದುಂಡು ಅಂಚನೆ ಸಫಲತೆ ಫಲವಾದುಂಡು. ಒಂಜಿ ವೇಳೆ ಬೀಜ ಎಡ್ಡೆ ಆದಿತ್ತಂಡ ಫಲ ತಿಕ್ಕಂದಿಪ್ಪುನವು ಸಾಧ್ಯ ಇಜ್ಜಿ. ಅಂಚಂದ್ ಎಂಚಿನ ಮಲ್ಪೊಡು. ಸದಾ ಪ್ರಸನ್ನತೆದ ಪರ್ಸನಾಲಿಟಿ ಇಪ್ಪುಲೆ. ಪ್ರಸನ್ನ ಚಿತ್ತರು ಮಸ್ತ್ ಎಡ್ಡೆ ಅನುಭವ ಮಲ್ಪರು. ಸಾಮಾನ್ಯವಾದಲ ಏರಾಂಡಲ ಪ್ರಸನ್ನ ಚಿತ್ತ ಆದುಪ್ಪುನೆನ್ ತೂಯೆರಡ ಏತ್ ಹಿತ ಆದುಪ್ಪುಂಡು. ಸಂಗೊಡು ಇಪ್ಪುನವು ಅಕಲ್ನ ಜೊತೆಟ್ ಪಾತೆರ್ನವು ಕುಲ್ಲುನವು ಏತ್ ಹಿತ ಆದುಪ್ಪುಂಡು. ಅಂಚನೆ ಏರಾಂಡಲ ಪ್ರಶ್ನೆ ಚಿತ್ತೆರ್ ಬತ್ತುದು ಬುಡಿಯೆರಡ ಬೇಜಾರಾದ್ ಬುಡ್ಪೆರ್. ಆಯ್ನೆರ್ದವರ ಎಂಚಿನ ಲಕ್ಷಣ ದೀವೊನೆರ್ ಪಂದಿತ್ತಂಡ ಪ್ರಸನ್ನ ಚಿತ್ತರ್ ಆವೊಡು. ಎಂಚಿನ ಆವೊಡು ಪನ್ಪುನೆನ್ ಪ್ರಶ್ನೆ ಚಿತ್ತೆರತ್ತು. ಇನಿ ಈ ಸೀಸನ್ದ ಅಂತ್ಯ ದಿನವಾದುಂಡು. ಅಂತ್ಯಡು ಎಂಚಿನ ಮಲ್ಪೊಡಾಪುಂಡು. ಒವ್ವಾಂಡಲ ಯಜ್ಞನು ರಚನೆ ಮಲ್ತರ್ಡ ಅಂತ್ಯಡು ಎಂಚಿನ ಮಲ್ಪೆರ್ ಸ್ವಾಹ ಮಲ್ಪೆರ್. ಅಂಚಂದ್ ನಿಕುಲು ಎಂಚಿನ ಮಲ್ಪರು. ಪ್ರಶ್ನೆ ಚಿತ್ತ ಆಪುನೆನ್ ಸ್ವಾಹ ಮಲ್ಪುಲೆ. ಆಪುಂಡೆ ಇಂದು ಎಂಚಿನ ಆಪುಂಡು. ಈ ಪ್ರಶ್ನೆನ್ ಸಮಾಪ್ತಿ ಮಲ್ಪುಲೆ. ಜ್ಞಾನ ಪೂರ್ಣ ಆಪುನೆರ್ದವರ ದಾಯೆಗ್ ಪನ್ಪುನ ಪ್ರಶ್ನೆಲು ಬೊಡ್ಚಿ. ಇನಿರ್ದು ಈ ಪ್ರಶ್ನೆ ವ್ಯರ್ಥ ಪ್ರಶ್ನೆನು ಸ್ವಾಹ ಮಲ್ಪುಲೆ. ಇಂದೆರ್ದು ನಿಕಲ್ನ ಸಮಯ ಉಳಿತಾಯ ಆಪುಂಡು ಅಂಚನೆ ಬೇತೆಕ್ನ ಸಮಯಲ ಉಳಿತಾಯ ಆಪುಂಡು. ದಾದಿಯರ್ನ ಸಮಯಲ ಇಂದೆಟ್ಟು ಉಳಿತಾಯ ಆಪುಂಡು. ದಾದಿಯನ ಸಮಯಲ ಇಂದೆಟ್ಟು ವ್ಯರ್ಥ ಆದುಪ್ಪುಂಡು. ಇಂದು ದಾಯಗ್ ಇಂದು ದಾನೆ ಇಂದು ಎಂಚ ಪನ್ಪುನ ಪ್ರಶ್ನೆರು ವ್ಯರ್ಥ ಆಪುನ ಸಮಯನು ಉಳಿತಾಯ ಮಲ್ಪುಲೆ. ಉಳಿತಾಯದ ಖಾತೆಯನ್ನು ಜಮಾ ಮಲ್ತೊನ್ಲೆ. 5 ಬೊಕ್ಕ 21 ಜನ್ಮ ಮುಟ್ಟ ಆರಾಮರ್ದು ವನಸ್ ಮಲ್ಪುಲೆ. ಪಾನೀಯ ಸೇವನೆ ಮಲ್ಪುಲೆ, ಮೋಜು ಮಲ್ಪುಲೆ. ಅಲ್ಪ ಜಮಾ ಮಲ್ಪುನ ಅಗತ್ಯ ಉಪ್ಪುಜಿ. ಅಂಚಂದು ಸ್ವಾಹ ಮಲ್ಪರ ಅತ್ತಂಡ ಮಲ್ಪರ ವಿಚಾರ ಮಲ್ಪೊಡ್ದಾನೆ ಎಡ್ಡೆವು. ವಿಚಾರ ಮಲ್ಪುಲೆ. ನಿಕುಲ್ನೊಟ್ಟಿಗೆ ಏನೊಲ್ಲೆ ಇಂದು ಎಂಚ ಆಪುಂಡು I ಇಂದೇನು ಮಲ್ಪೊಡಾಪುಂಡು ಇಜ್ಜೋ ಇಂದೇನು ಒಂಜಿ ನಿಮಿಷ ವಿಚಾರ ಮಲ್ತು ನಿಕುಲ್ನೊಟ್ಟಿಗೆ ಏತ್ ಪ್ರಶ್ನೆಲು ಬೋಡೋ ಐನು ಒಂಜಿ ನಿಮಿಷ ಕೇನೊಂಡರ ಸ್ವಾಹ ಸಹ ಮಲ್ತು ಬರೋ ಅತ್ತೆ ಕೇವಲ ಪ್ರಶ್ನೆ ಕೇಂಡರೋ ದುಂಬು ಪ್ರಶ್ನೆ ಮಾತೆಲ್ಲ ಸಮಾಪ್ತಿ ಮಲ್ಪುಲೆ. ಸಮಾಪ್ತಿ ಅಂದಾನೆ ಸಮಾಪ್ತಿ ಮಾಡ್ತಾರ ಮನ್ಪಂದೆ ಬೊಕ್ಕಡೆ ಅಂದು ಬಂದು ಪನೊಟ್ಟು ಪ್ರಶ್ನೆ ಚಿಟ್ಟೆ ಪಂಡ ವ್ಯಾಕುಲಾಪುನ ಮಸ್ತು ಕಾಲದ ಅನುಭವಿಯತ್ತೆ ಎಡ್ಡೆ ಅನುಭವಿಯಾದುಂಡತ್ತೆ. ಇಂಚ ನಿಕಲ ನಿತ್ಯ ಅಂಚನೆ ಜನ್ಮಸಿದ್ಧ ಅಧಿಕಾರದ ಸಾಮರ್ಥ್ಯಡು ಇಷ್ಟಡ ವ್ಯಾಕುಲಾಪುಜರು. ಏಪ ಸಾಮರ್ಥ್ಯಡು ದೂರ ಆದುಪ್ಪರೋ ಅಪಗ ವ್ಯಾಕುಲಾದುಪ್ಪರು. ಎಡ್ಡೆ ತೆರಿಯುಂದರ ಅತ್ತು ತೆರಿಯುಂದರನೆ ಪಂಡು ತೆರಿಯುಂದೆ ಪಂಡು ಇತ್ತೆ ಪಂಡೆ ಒಟ್ಟು ವಿದೇಶರು ಪೋಯಿ ಬೊಕ್ಕ ಕಷ್ಟ ಅದು ಉಂಟು ಪಂಡು ಪನ್ಪರು ಮಲ್ಪುನೆಟ್ ಇಜ್ಜಿದಾನೆ ಎಡ್ಡೆ ಇತ್ತು. ಒಂಜಿ ಸೆಕೆಂಡ್ ಅಶೀರಿ ಅಪ್ಪನ ಪಾಠ ಪಕ್ಕ ಅದುಂಡೆ ಇತ್ತೆ ತಾನೆ ವಿಸ್ತಾರಡು ಪೋದು ಇತ್ತೇನೆ ಸಾರುಡು समर्थ आत्मा अर्थात सदा माया को चैलेंज कर विजय प्राप्त करने वाले, सदा समर्थ बाप के संग में रहने वाले, जैसे बाप सर्वशक्तिवान है वैसे हम भी मास्टर सर्वशक्तिवान हैं। जो सदा समर्थ है वे कभी परिस्थितियों में भ्रमित नहीं होंगे। परिस्थिति से स्वस्थिति श्रेष्ठ है। स्वस्थिति द्वारा कैसी भी परिस्थिति को पार कर सकते हो। जैसे विमान पारा उड़ते होंगे कितने पहाड़ कितने समुद्र पार कर लेते हैं, क्योंकि ऊंचाई पर उड़ते हैं तो ऊंची स्थिति से सेकेंड में पार कर लेंगे। ऐसे लगेगा जैसे पहाड़ को व समुद्र को भी जंप दे दिया। मेहनत का अनुभव नहीं होगा। बाबा सांसों में यादें तेरी धड़कन में समाने लगी. ಅಧಿಕವಾದ ಬಾಪ್ತಾದಾಗ ಕಾಲ ಜಿಪ್ಪು ನಾಯ್ನಿರ್ದವರ ಸಮಯದ ಅನುಸಾರವಾದ ತೀವ್ರ ಗತಿರ್ದು ತಿರುಗೋರ್ಚಿ ಸುಖವಾದ ಪೋಲೆ ಅಂಚನೆ ಬಲೆ ದಯಪಂಡ ಪ್ರಪಂಚದ ಪರಿಸ್ಥಿತಿಲ ಸಹ ತೀವ್ರ ಗತಿರ್ದು ಬದಲಾವಣೆ ಒಂದುಂಡು. ಆಯ್ನಿರ್ದವರ ಸೇವೆನು ಮಲ್ಪೋಡ್ಚಿ ಪಂದು ಬಾಪ್ತಾದ ಪನ್ಪುಜೇರು ಅಂಡ ಬ್ಯಾಲೆನ್ಸ್ ದಿವನ್ಲೆ ಮಾತೆತ್ತ ಪ್ರಾಣೋಲ ನಿಕಲ್ನ ಶರೀರೋಡು ಉಂಡು. ಶರೀರ ಸರಿಯಾದಿತ್ತರಡ ಸೇವೆಲ ಎಡ್ಡೆ ಅದು ಆಪುಂಡು. ಉಪ್ಪು ನಾವು ಆಯ್ನೆರ್ದವರ ಸೇವೆನು ಎಡ್ಡೆ ಮಲ್ಪುಲೆ ಅಂಡ ಜಾಸ್ತಿ ಘಾಸಿ ಮಲ್ತು ನೋಡ್ಚಿ. ಒಂತೆ ಶರೀರನು ದುಂಬು ನೂಕುಲೆ ಜಾಸ್ತಿ ದುಂಬು ನೂಕುನೆರ್ದವರ ಇಂಚಿನ ಆಪುಂಡು. ಬ್ಯಾಟರಿ ಸ್ಲೋ ಆದು ಬುಡ್ಪುಂಡು. ಆಯ್ನೆರ್ದವರ ಇತ್ತೆರ್ದೆ ಬ್ಯಾಲೆನ್ಸ್ ದಿವನ್ ನಾವು ಅವಶ್ಯಕತೆ ಉಂಡು. ಈ ವರ್ಷ ಅಂತೂ ಮಲ್ತು ಬುಡ್ಕ ದುಂಬುದ ವರ್ಷ ಇಂಚಿನ ಆಪುಂಡು ಗೊತ್ತಿಜ್ಜಿ ಪಂದು ಯೋಚನೆ ಮಲ್ಪೊಡ್ಚಿ. ಜೀವನೊಡುಪ್ಪೊಡು ಅಂಚನೆ ರಾವೊಂದುಪ್ಪೊಡು. ಇತ್ತೆ ಅಂತೂ ನಿಕಲ್ನ ಪಾತ್ರ ಉಂಡತ್ತೆ. ಆಯ್ನೆರ್ದವರ ನಿಕಲ್ನ ಪಾತ್ರನು ತೆರಿಯೊಂದು ಶರೀರನು ದುಂಬು ಕೊನೊಲೆ ಆಂಡ ಬ್ಯಾಲೆನ್ಸ್ಡ್ ದುಂಬುಗು ನೂಕೊಂದುಪ್ಪುಲೆ. ಸರಿಯಾದ ತೀವ್ರ ಗತಿರ್ದು ಕಾರ್ಯ ಮಲ್ಪೊಡ್ಚಿ. 2 ದಿನ ಮುಲ್ಪ ಉಪ್ಪು ನಾವು 3ನೇ ದಿನ ಇನ್ನು ನನಂಜಿ ಜಾಗಡುಪ್ಪು ನಾವು ಮಲ್ಪೊಡ್ಚಿ. ಇತ್ತೆ ಈ ಸಮಯ ಅತ್ತು ಏಪ ಅಂಚಿನ ಸಮಯ ಬರ್ಪುಂಡು ಅಪಗ ಒಂಜಿ ದಿನೊಟ್ಟೆ 4 4 ಜಾಗಲೆಗು ಪೋಡಾಪುಂಡು. ಆಂಡ ಇತ್ತೇನೆ ಅತ್ತು. ವರದಾನ ದಿವ್ಯ ಗುಣತ ಆಹ್ವಾನದ ಮೂಲಕ ಸರ್ವ ಅವಗುಣದ ಆಹುತಿ ಕೊರ್ಪುಣಂಚಿನ ಸಂತುಷ್ಟ ಆತ್ಮಭವ. ಎಂಚ ದೀಪಾವಳಿಡು ವಿಶೇಷವಾದ ಸ್ವಚ್ಛತೆ ಅಂಚಿನ ಸಂಪಾದನೆದ ಕಡೆ ಗಮನ ಒಪ್ಪಿರು. ಅವೇ ರೀತಿ ನಿಕುಲ್ಲ ಸಹ ಮಾತಾ ಪ್ರಕಾರದ ಸ್ವಚ್ಛತೆ ಬೊಕ್ಕ ಸಂಪಾದನೆದ ಕಡೆ ಲಕ್ಷ್ಯ ದೀದು ಸಂತುಷ್ಟ ಆತ್ಮಾಲೆ. ಸಂತುಷ್ಟತೆದ ಮೂಲಕನೇ ಸರ್ವ ದಿವ್ಯ ಗುಣತ ಆಹ್ವಾನ ಮಲ್ಪರೆ ಸಾಧ್ಯ. 5 ಬೊಕ್ಕ ಅವಗುಣತ ಆಹುತಿ ಸ್ವತಃ ಆದು ಬುಡ್ಪುಂಡು. ಉಲೈಗ್ ಇಂಚಿನ ಮಾತ ಬಲಹೀನತೆ ಕೊರತೆ ನಿರ್ಬಳತೆಲು ಕೋಮಲತೆ ಒರಿದು ಬೋತುಂಡು ಐನು ಸಮಾಪ್ತಿ ಮಲ್ಪುಲೆ. ಇತ್ತೆ ಪೊಸ ಖಾತೆ ಸುರು ಮಲ್ಪುಲೆ. ಬೊಕ್ಕ ಪೊಸ ಸಂಸ್ಕಾರದ ಪೊಸ ವಸ್ತ್ರ ಧಾರಣೆ ಮಲ್ತೊಂದು ಸತ್ಯ ದೀಪಾವಳಿ ಆಚರಣೆ ಮಲ್ಪುಲೆ. ಸ್ಲೋಗನು ಬಾಬಾಗ ಆಜ್ಞಾಕಾರಿಯಾದುಪ್ಪುನಗ ಗುಪ್ತ ಆಶೀರ್ವಾದಗಳು ಸಮಯಡು ಸಹಾಯ ಮಲ್ತೊಂದುಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.